ಹಾಯ್, ಯಾನ್ ಮಲ್ಲಿಕಾ. ಯಾನ್ ನಿಗಲಿಗೆ ಎನ್ನ ಸಾರಿ ಕಲೆಕ್ಷನ್ ದ ವಿಡಿಯೋ ಮಲ್ತೊಂದುಲ್ಲೆ. ಒಂದು ವಿಡಿಯೋ ಎಂಡ್ ಮುಟ್ಟ ನಿಕುಲು ತೂಲೆ, ಸ್ಕಿಪ್ ಮಲ್ಪಂದೆ. ಬೊಕ್ಕ ನಿಕಲೆಗ್ ಒಂದು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಬೊಕ್ಕ ಏರ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದುಲ್ಲರ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಸಾರಿ ಪೂರ ಇಂಕ್ ಮಸ್ತ್ ಕಮೆಂಟ್ ಬೈದಿತ್ತಂಡ್. ಕಮೆಂಟ್ ದ ಮಿತ್ತೆ ಯಾನ್ ಇನಿ ಒಂದು ವಿಡಿಯೋ ಮಲ್ದಿನಿ. ಸೊ ವಿಡಿಯೋ ನಿಕಲೆಗ್ ಇಷ್ಟ ಆದಿಪ್ಪುಂದು ಎನ್ನುವೆ. ಬೊಕ್ಕ ಎಂಕ್ ಸಾರಿದ ಬಗ್ಗೆ ಜಾಸ್ತಿ ಅದು ಗೊತ್ತಿಜ್ಜಿ. ಅಂಚಾದ ಯಾನ್ ಇಂಕೇತ್ ಗೊತ್ತುಂಡು ಅಂಚ ಗಲೊಟ್ಟು ಶೇರ್ ಮಲ್ದಿನಿ. ಸಾರಿದ ಕೆಲವು ಪುದರ್ ಇಪ್ಪುಂಡು ಸಾರಿಗ್. ಅಂಚ ಎಂಕ್ ಸಾರಿದ ಪುದರ್ ಗೊತ್ತುಜಿ. ಯಾನ್ ಎಂಕ್ ಇಷ್ಟ ಇಲ್ಲಕ ಗೆತೊನು, ಕಲರ್ ಇಷ್ಟ ಅದು ಎನ್ನ ಬಜೆಟ್ ಬರ್ಪಿಲಕ ಎನ್ನ ಸಾರಿ ಏಪಲ ಗೆತೊನ್ನು ಯಾನ್. ಅಂಚ ಎಂಡ ಇತ್ತಿನ ಸಾರಿನ ಎನ್ನ ಫೇವ್ರೇಟ್ ಸಾರಿನ ನಿಗಲೊಟ್ಟುಗು ಯಾನ್ ಇನಿ ಶೇರ್ ಮಲ್ದಿನಿ. ತೂಲೆ ನಿಕುಲು, ನಿಗಲ ಇಷ್ಟ ಅಂಡ ಇಂಕ್ ಒಂಜಿ ಲೈಕ್ ಕೊರ್ಲೆ. ಬೊಕ್ಕ ಎನ್ನ favourite colour yellow, orange, green ಬೊಕ್ಕ ಬೊಕ್ಕ ಒಂದು ನಿಕುಲು ಪನೊಡು ಗೊತ್ತಾದಿಪ್ಪು ಪಿಂಕ್ ಪಂಡೆ ಯಾನೆ. ಅವು ಕಲರ್ ಎಂಕ್ ಮಸ್ತ್ ಇಷ್ಟ. ಅಂಚದ ಎನ್ನಡ ಸಾರಿ ಇಪ್ಪುನ್ಲ ಜಾಸ್ತಿ ಅದು ಅವೇ ಕಲರ್ದ. ಕೆಲವು ಸಾರಿ ಬೇತೆಲ ಕಲರ್ದ ಗೆತೊಂದೆ ಆತೆ. ಉಂದೆನ್ನ ಮಲ್ಟಿ ಕಲರ್ದ ಸಾರಿ. ಉಂದು ಮಸ್ತ್ ಸಮಯ ಉಂಡು ಒಂದು ಸಾರಿಗ್. ಅಂಡ ಮಸ್ತ್ ಎಡ್ಡೆ ಸಾರಿ ಉಂಡು ಉಂದು. ಉಂದೆತ್ತ ಶಾರ್ಟ್ ಸ್ಲೀವ್ಸ್ ದ ಒಂದು ಬ್ಲೌಸ್ ಸ್ಟಿಚ್ ಮಲ್ದಿನಿ. ಉಂದೆನ್ ಊರುಡು ಸ್ಟಿಚ್ ಮಲ್ದಿನಿ. ಉಂದು ಮಸ್ತ್ ಎಡ್ಡೆ ಇತ್ತುಂಡು ಸಾರಿ. ಇತ್ತೆಲ್ಲ ಮಸ್ತ್ ಲಾಯ್ಕ್ ಉಂಡು. ಮಸ್ತ್ ಸರ್ತಿ ವೇರ್ ಮಲ್ದುಂಡು. ನೆತ್ತ ಉಂದು ಪಲ್ಲು ನಿಕುಲು ಒಂಚೂರು ಲೈಟ್ ಕಲರ್ ತೋಜೊಂದುಂಡು. ಅಂಡ ಗ್ರೀನ್, ಮೆರೂನ್, ಪರ್ಪಲ್ ಕಲರ್ ಉಂಡು ಉಂದು. ಮಸ್ತ್ ಎಡ್ಡೆ ಕ್ವಾಲಿಟಿದ ಸಾರಿ ಉಂದುಲ. ಉಂದು ಯಾನ್ ಎಂಕ್ ಸರಿಯಾದ್ ಗೊತ್ತಿಜ್ಜಿ. ಉಂದು ಯಾನ್ ಗಿರಿಜಾ ಸಿಲ್ಕ್ ಡ್ ಗೆತೊಂದಿಪ್ಪೆ ಉಂದು. ಎಂಕ್ ಅಂಚ ಆವೊಂದುಂಡು ಪಂಡ ಸರಿ ಎಂಕ್ ಕನ್ಫರ್ಮ್ ಗೊತ್ತುಜಿ ಓಲ್ ಗೆತೊಂದಿನ ಸಾರಿ ಪಂದ್. ಬೊಕ್ಕ ಉಂದು ನೆಕ್ಸ್ಟ್ ಸಾರಿ ಕೂಡ ಒಂಜಿ ಆರೆಂಜ್ ಬೊಕ್ಕ ಪಿಂಕ್ ಕಲರ್ ದ. ಉಂದು ಪಿಂಕ್ ಬ್ಲೌಸ್ ಗ್ ಯಾನ್ ಡಿಸೈನ್ ಮಲ್ದೆ ಥ್ರೆಡ್ ವರ್ಕ್ ದ ಲೆಕ್ಕ. ಸ್ಟೋನ್ ವರ್ಕ್ ದಲ ಮಲ್ದಿಜಿ, ಸಿಂಪಲ್ ಡಿಸೈನ್. ಉಂದು ಲಾಂಗ್ ಶಾರ್ಟ್ ಸ್ಲೀವ್ಸ್ ಆತು, ಲಾಂಗ್ ಸ್ಲೀವ್ಸ್ ದ. ಉಂದು ಲೇಟೆಸ್ಟ್ ಸಾರಿ, ಮಸ್ತ್ ಎಡ್ಡೆ ಉಂಡು. ಬೊಕ್ಕ ಎನ್ನ ಫೇವರೇಟ್ ಕಲರ್ಲ ಆರೆಂಜ್ ಕಲರ್ ಎನ್ನ ಫೇವರೇಟ್. ಎಂಕ್ ಒಂಜಿ ನಲೆನ್ ಕಲರ್ ಮಸ್ತ್ ಫೇವರೇಟ್. ಎನ್ನ ಹೆಚ್ಚಿನ ಎನ್ನ ಸಾರಿಲ ಅವೇ ಕಲರ್ದ ಉಂಡು. ನಿಕುಲು ಎದುರು ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತೂಲೆ ಅದ ಗೊತ್ತಾಪುಂಡು. ಉಂದು ಯಾನ್ ಬಾಂಬೆಡೆ ಸ್ಟಿಚ್ ಮಲ್ದಿನಿ. ಉಂದು ಆರೆಂಜ್ ಸಾರಿ ಮಾತ್ರ. ಯಾನ್ ಸಾರಿಗ್ ಇಸ್ತ್ರಿ ಪಾಡ್ದು ಜಾಸ್ತಿ ದೀಪುಜಿ. ಇಸ್ತ್ರಿ ಪಾಡ್ದು ದೀಂಡ ಏನಾಪುಂಡು ಪಂದ್ಲೆ ಎದುರು ವಿಡಿಯೋ ತೂಲೆ ಐಟ್ ಗೊತ್ತಾಪುಂಡು. ಎಂಕ್ ಏಪಲ ಅಗತ್ಯ ಇತ್ತಂಡ ಇಸ್ತ್ರಿ ಪಾಡುವೆ. ನೆತ್ತ ಪಲ್ಲು ಪಿಂಕ್ ಕಲರ್ದ. ಒಂಚೂರು ಬೇತೆ ಶೈನಿಂಗ್ ತೋಜೊಂದುಂಡು. ಮಸ್ತ್ ಎಡ್ಡೆ ಉಂಡು ಸಾರಿ. ಒಂತೆ ಕಾಸ್ಟ್ಲಿದ ಸಾರಿನೆ ಉಂದು. ಬೊಕ್ಕ ನೆಕ್ಕ್ ಉಂದು ಗುಂಡಿ ಪಾಡ್ದಿನಿ ಯಾನೆ. ಉಂದೆತ್ತ ವಿಡಿಯೋಲ ಯಾನ್ ನಿಗಲ್ನೊಟ್ಟು ಶೇರ್ ಮಲ್ದೆ. ಗುಂಡಿ ಎಂಚ ಸಿಂಪಲ್ ಆದ್ ಪಾಡ್ಂಡ್ ಪಂದ್ ಇರ್ಲ ತೂತು ಜರಾಂಡ ನಿಕುಲು ಉಂದು ಸಾರಿ ಗುಂಡಿ ಪಾಡ್ನೆ ಎಂಚ ತೂಲೆ. ನೆಕ್ಸ್ಟ್ ಸಾರಿ ಉಂದು ಗ್ರೀನ್ ಕಲರ್ದ. ಉಂದು ಗ್ರೀನ್ ಕಲರ್ದಲ ಮಸ್ತ್ ಶೈನಿಂಗ್ ಉಂಡು. ಬೊಕ್ಕ ಮಸ್ತ್ ಎಡ್ಡೆ ಉಂಡು ಸಾರಿ. ಉಂದು ಸಾರಿಗೆ ಗೆತೊಂದಿನಿ ನೆಟ್ಟ್ ದುಂಬು ಆರೆಂಜ್ ದ ಬೊಕ್ಕ ಉಂದು ಸಾರಿಗೆ ಗೆತೊಂದಿನಿ ಜಯಲಕ್ಷ್ಮಿ ಸಿಲ್ಕ್ ಉದ್ಯಾವರಡ್. ಯಾನ್ ಓಲ ಅಂಗಡಿದ ಅಡ್ವರ್ಟೈಸ್ಮೆಂಟ್ ದ ಲೆಕ್ಕ ಪನ್ಪಿನತ್ ಆಂಡಲ ಯಾನ್ ಒಂಜಿ ಪನ್ನಿ ಓಲ್ ಗೆತೊಂದಿನಿ ಪಂದ್. ಉಂದೆತ ಪಲ್ಲು ಉಂಡು ಬ್ಲ್ಯಾಕ್ ಕಲರ್ಡ್ ಗೋಲ್ಡನ್ ಶೈನಿಂಗ್ ಡ್. ಬೊಕ್ಕ ಎಂಕ್ ಸಾರಿದ ಪುದರ್ ಪೂರ ಜಾಸ್ತಿ ಗೊತ್ತುಜಿ. ಎಂಕ್ ಕಮೆಂಟ್ ಬೈದ್ನೆಕೋಸ್ಕರ ಯಾನ್ ಇನಿ ವಿಡಿಯೋ ಮಲ್ತೊಂದುಲ್ಲೆ ಆತೆ. ಓ ಸಾರಿಗೆ ಏನ ಪುದರ್ ಪನೊಡು ಪಂದ್ ಎಂಕ್ ಗೊತ್ತುಜಿ. ಯಾನ್ ಪುದರ್ ತೂದು ಏಪಲ ಸಾರಿ ಗೆತೊನ್ನತ್. ಕಲರ್ ತೂದು ಬೊಕ್ಕ ಪಸಂದ್ ಆಯಿನೆನ್ ಗೆತೊನ್ನು. ಎನ್ನ ಬಜೆಟ್ ಡ್ ಬರ್ಪಿನ ಇತ್ತಂಡ ಎಂಕ್ ಇಷ್ಟ ಆದಿತ್ತಂಡ ಯಾನ್ ಗೆತೊನ್ನು. ಸಾರಿಗೆ ಯಾನ್ ಜಾಸ್ತಿ ಅದು ಕಾಸ್ಟ್ಲಿ ಸಾರಿ ಗೆತೊನುಜಿ. ಸಾರಿ ಯಾನ್ ಒಂತೆ ರೇಟ್ ದನೆ ದೆತೊನ್ನೆ ಯಾನ್. ನೆತ್ತ ಬ್ಲೌಸ್ ಬ್ಲ್ಯಾಕ್ ಕಲರ್. ಬ್ಲೌಸ್ ಗ್ ದಾಲ ಬಾರ್ಡರ್ ಬೈದಿತ್ತಿಜಿ. ಸಿಂಪಲ್ ಬ್ಲ್ಯಾಕ್ ಕಲರ್ ಇತ್ತಿನಿ. ಅಂಚದನೆ ಸಾರಿದನೆ ಪಟ್ಟಿ ಗೆತ್ತುದು ಉಂದೆಕ್ ಸ್ಟಿಚ್ ಮಲ್ದಿನಿ. ಬೊಕ್ಕ ಒಂಜಿ ಸೈಡ್ ಗ್ ಬಟನ್ ತಾಗದೆ ಇಂಚ ಸ್ಲೀವ್ ಮಲ್ದಿನಿ. ಅಂಚಾದ್ ನೆಕ್ ಬಟನ್ ಪಾಂಡ ಪೊರ್ಲು ತೋಜುಂಡು ಪಂದ್ ಅಂಚ ಸ್ಟಿಚ್ ಮಲ್ದಿನಿ ಉಂದು. ಉಂದು ಸಾರಿ ಆರೆಂಜ್ ಕಲರ್ದ. ಉಂದು ಸಾರಿ ಒಂತೆ ಅಂಚ ಉಂಡು ಕಾಂಜೀವರಂ ಸಾರಿದ ಲೆಕ್ಕನೆ. ಉಂದು ಯಾನ್ ಯಶುನ ಮದ್ಮೆಗೆ ತೊಂದಿನ ಸಾರಿ, ಎನ್ನ ಮಾಮನ ಮಗನ. ಉಂದುಲ ಮಸ್ತ್ ಡಾರ್ಕ್ ಕಲರ್ ಅದು ಮಸ್ತ್ ಶೋಕ್ ಉಂಡು ಸಾರಿ ಅಂಡ ನೆತ್ತ ಬ್ಲೌಸ್ ಓಲು ಪಂಡುಂದು ಎಂಕ್ ತಿಕ್ಕೊಂದಿಜ್ಜಿತ್ತೆ ಉಂದೆತ್ತ ಪಲ್ಲು ಉಂದು ಗೋಲ್ಡನ್ ಕಲರ್ಡ್ ಉಂಡು ಒಂಚೂರು ಲೈಟ್ ತೋಜೊಂದುಂಡು ನಿಗಲೆ ನೆಟ್ ಮಸ್ತ್ ಎಡ್ಡೆ ಉಂಡು ಉಂದುಲ ಸಾರಿ ಒಂದು ಸಾರಿ ಒಂತೆ ಮಸ್ತ್ ಎಂಕ್ ಇಷ್ಟನೆ ಉಂದುಲ ಆರೆಂಜ್ ಕಲರ್ ದಾನೆ ಯಾನೆನ್ನ ಫೇವರೇಟ್ ಸಾರಿನೇ ನಿಗಲೆಗಿನಿ ತೋಜೊಂದುಲ್ಲೆ ಉಂದು ಒಂತೆ ಪಿಕಾಕ್ ಗ್ರೀನ್ ಟೈಪ್ ಉಂಡು ಬ್ಲೂ ಕಲರ್ ದ ಬ್ಲೌಸ್ ಉಂದುಲ ಇತ್ತೆನ್ನ ಲೇಟೆಸ್ಟ್ ಸಾರಿ ಉಂದೆಕ್ಲ ಅಂಚನೆ ಸಾರಿದನೆ ಒಂಜಿ ಪೀಸ್ ಗೆತ್ತುತ್ತು ಇಂಚ ಸ್ಟಿಚ್ ಮಲ್ದಿನ ಲಾಂಗ್ ಸ್ಲೀವ್ಸ್ ಪೊಲ್ಲು ದಿನ ಉಂದು ಒಂದು ಪೂರ ಸಿಂಪಲ್ ಪೊಲ್ಲು ದಿನ ಸಿಂಪಲ್ ಬ್ಲೌಸ್ ಯಾನ್ಲ ಪೊಲ್ಲುವೆ ಯಾನ್ ಎಂಚಿನ ಡಿಸೈನರ್ ಬ್ಲೌಸ್ ಇತ್ತನ ಮಾತ್ರ ಎನ್ ಪಿದೈ ಕೊರ್ಪಿನಿ ಸಿಂಪಲ್ ಬ್ಲೌಸ್ ಎನ್ನೇನೆ ಯಾನೆ ಸ್ಟಿಚ್ ಮಲ್ಪುನು ಇತ್ತೆ ನೆತ್ತ ಒಂದು ಪಲ್ಲು ಒಂದು ಮಸ್ತ್ ಜನಕ್ಕೆ ಇಷ್ಟ ಆತನ ಒಂದು ಸಾರಿ ಯಾನ್ ಒಂಜೇ ಸರ್ತಿ ವೇರ್ ಮಲ್ದಿನಿ ನಮಸ್ ಜನಕ್ಕೆ ಎಂದಿತ್ತೆರ್ ಒಂದು ಸಾರಿ ಓಲ್ಗೆ ತೊಂದಿನಿ ಇಂದು ಒಂದು ಸಾರಿಲ ಯಾನ್ಗೆ ತೊಂದಿನಿ ಪಾಟೀಲ್ಡ್ ಎನ್ನ ಅಕ್ಕ ಸೆಲೆಕ್ಟ್ ಮಲ್ಕಂದಿನ ಸಾರಿ ಉಂದು ಪಾಟೀಲ್ ಸಿಲ್ಕ್ಸ್ ಬಂದು ಪರ್ಕಳಡುಂಡು ಮಣಿಪಾಲದೈಟೆ ಅಲ್ಪಡ್ದುಗೆ ತೊಂದಿನ ಎನ್ನ ಅಕ್ಕ ಹೆಚ್ಚಾದ ಅಲ್ಪಡ್ದು ಸಾರಿಗೆ ತೊನ್ನು ಒಂದು ಸಾರಿ ಜಯಲಕ್ಷ್ಮಿದ ಸಾರಿ ಉಂದೆ ತಲ ಶಾರ್ಟ್ ಸ್ಲೀವ್ಸ್ ಅಂಚ ಸ್ಟಿಚ್ ಮಲ್ದಿನ ಉಂದು ಯಾನ್ ಊರುಡು ಸ್ಟಿಚ್ ಮಲ್ದಿನಿ ಸಿಂಪಲ್ ಬ್ಲೌಸ್ ಉಂದುಲ ಸಾರಿ ಮಸ್ತ್ ಎಡ್ಡೆ ಉಂಡು ಉಂದು ಪಲ್ಲು ನೆತ್ತ ಉಂದೆಕ್ ಇಸ್ತ್ರಿ ಪಾಡ್ದಿತ್ತೆ ಅಂಚ ಜಾಸ್ತಿ ಅದು ಓಪನ್ ಮಲ್ಪುಜುಂದು ಮಾತ್ರ ಇಸ್ತ್ರಿ ಪಾಡ್ದು ಸಾರಿ ಏಪಲ ದೀವರ ಬಲ್ಲಿ ಯಾನ್ ಉಂದು ಈ ಸಾರಿ ಊರು ಪೋನಾಗ ಇಸ್ತ್ರಿ ಮಲ್ದಿನಿ ಬೊಕ ಯಾನ್ ಫಂಕ್ಷನ್ ಜಾಸ್ತಿ ಪೋತುಜಿ ಅಂಚಾದ್ ಎನ್ನ ಸಾರಿಗೆ ಇಸ್ತ್ರಿ ಪಾಡ್ದಿನ ಅಂಚನೆ ಒರಿದುಂಡು ನೆಕ್ಸ್ಟ್ ಏಪಲ ತುತ್ತೊಲಿ ಪಂದ್ ಇಂಚನೆ ದೀತೇನೆ ಬೊಕ ಪ್ರತಿಯೊಂಜಿ ಸಾರಿದ ಗುಂಡಿ ಪಾಡ್ದಿನಿ ಯಾನೆ ಎನ್ನ ಸಾರಿದ ನೆತ್ತ ಕಲ್ಲರ್ ಉಂಡು ಒಂತೆ ಮೆಹಂದಿ ಬೊಕ ಎಲ್ಲೋ ಮಿಕ್ಸ್ಡ್ ನೆಟ್ಟು ತೋಜು ನೆಡ್ದು ಒಂತೆ ಡಾರ್ಕ್ ಉಂಡು ಕಲರ್ ಉಂದುಲ ಮಸ್ತ್ ಎನ್ನ ಇಷ್ಟದ ಸಾರಿಯೇ ಉಂದು ಸಾರಿಲ ಗ್ರೀನ್ ಕಲರ್ದ ಕಾಂಜೀವರಂದ ಲೆಕ್ಕನೆ ಉಂಡು ಕಾಂಜೀವರಂ ಸಾರಿ ಆದಿಪ್ಪುಂದು ಒಂತೆ ಕಾಸ್ಟ್ಲಿದ ಉಂದೆನ ಮಿಗ್ದಿನ ಮದ್ಮೆದ ಸಾರಿ ಉಂದು ನೆತ್ತ ಪಲ್ಲು ಉಂಡು ಎಲ್ಲೋ ಕಲರ್ಡ್ ಮಸ್ತ್ ಶೋಕ್ದ ಸಾರಿ ಮಸ್ತ್ ಟೈಮ್ ಅದೇಂಡ ಸಾರಿ ಜಾಸ್ತಿ ಇತ್ತು ಜದ ಉಂದು ಜಾಸ್ತಿ ವೇರ್ ಮಲ್ದೆ ಅಂಡ ಉಂದು ಸಾರಿದ ಪಲ್ಲು ತುಲೆ ಮಸ್ತ್ ಶೋಕ್ ಉಂಡು ಬೊಕ್ಕ ಉಂದು ಸಾರಿಯೇ ಯಾನ್ ಇಸ್ತ್ರಿ ಪಾಡ್ದು ದೀತಿನ ಡ್ಯಾಮೇಜ್ ಆತಿನ ತುಲೆ ನಿಕುಲು ಉಂದು ಇಂಚ ಆಪುಂಡು ಪಂದ್ ಐಕ್ ಅದು ನಮ್ಮ ಏಪಲ ಇಸ್ತ್ರಿ ಮಲ್ತುದು ಮಸ್ತ್ ಟೈಮ್ ದೀವರೆ ಬಲ್ಲಿ ಸಾರಿನ ಅವು ಫೋಲ್ಡ್ ಆತಿನ ಅಲ್ಪನೆ ಎಂಚ ಕಟ್ ಆಪುಂಡು ಒಂದು ತೋಜಾವೆ ನಿಕಲೆಗ್ ಒಲ್ಪ ಅವು ಡ್ಯಾಮೇಜ್ ಆತನಂದ್ ಯಾನ್ ಮುಲ್ಪನೆ ಬೈಂದರ್ದುಲೈ ಫಂಕ್ಷನ್ಗೆ ಪೋದಿತ್ತಿನಿ ಅಲ್ಪನೆ ಪೋತಿತ್ತಿನದಾಗ ಒಂದು ಸಾರಿ ಇಂಚ ಪರಿದಿತ್ತಿನಂಚ ಎಂಕ್ ಪಿದೈ ಪೋದೆರ ಮಸ್ತ್ ಪ್ರಾಬ್ಲಮ್ ಆತಲ್ ಇಂಚ ಆಪುಂಡು ಅಂಚ ಉಂದು ಎನ್ನ ಸಿಂಪಲ್ ಸಾರಿ ಉಂದು ಸಾರಿಲ ಯಾನ್ ಗಿರಿಜಾ ಸಿಲ್ಕ್ ಗೆತೊಂದಿನಿ ನೆಟ್ ದುಂಬು ತೋಜಾಯಿನ ಗ್ರೀನ್ ಸಾರಿಲ ಗಿರಿಜಾ ಸಿಲ್ಕ್ದ ಎನ್ನ ಅಮ್ಮ ಜಾಸ್ತಿ ಗಿರಿಜಾ ಸಿಲ್ಕ್ಡ್ ಸಾರಿ ಗೆತೊನ್ನು ಅಂಚದ್ ಉಂದು ಸಾರಿಲ ಎಂಕುಲು ಅವ್ಲು ಗೆತೊಂದಿನಿ ವಿತ್ ಬ್ಲೌಸ್ ಸಾರಿ ಪಂದಿತ್ತೆರ್ ಅಂಚ ಎಂಕ್ ಉಂದು ಮಸ್ತ್ ಲೈಟ್ ವೇಟ್ ಸಾರಿ ಉಂದು ಅಂಚ ಯಾನ್ ಗೆತೊಂದಿನಿ ಉಂದೆನ್ ಯಾನ್ ಗಣಪತಿಗ್ ತುತ್ತುದಿತ್ತೆ ದಯಕ್ಕನ ಇಲ್ಲಗ್ ಪೋನಗ ಇಲ್ಲ ವೀಡಿಯೋ ತುತ್ತುಜಾರ್ಡ ತೂಲೆ ಉಂದು ಕಾಂಟ್ರಾಸ್ಟ್ ಬ್ಲೌಸ್ ಪೊಲ್ಲುದಿನಿ ಯಾನ್ ಐಕ್ ಐಟ್ ವಿತ್ ಬ್ಲೌಸ್ ಉಂಡು ಪಂದಿತ್ತೆರ್ ಬೊಕ ವಿತ್ ಬ್ಲೌಸ್ ಇತ್ತುಜಿ ಬೊಕ ಯಾನ್ ಉಂದು ಬ್ಲೌಸ್ ಸ್ಟಿಚ್ ಮಲ್ತಿನಿ ಉಂದು ಯಾನೆ ಸ್ಟಿಚ್ ಮಲ್ದಿನ ಬ್ಲೌಸ್ ನೆಕ್ಸ್ಟ್ ಸಾರಿ ಎನ್ನ ಉಂದು ಪಿಂಕ್ ಉಂದು ಪೂಜೆಗ್ ಪೂರ ತುತ್ತರೆ ಮಸ್ತ್ ಎಡ್ಡೆ ಇತ್ತಿನ ಸೀರೆ ಉಂದು ಉಂದುಲ ಜಯಲಕ್ಷ್ಮಿ ದಾನೆ ಯಾನ್ ಹೆಚ್ಚದ್ದು ಜಯಲಕ್ಷ್ಮಿಗ್ ಪೋಪಿನಿ ಎನ್ನ ಅಕ್ಕ ಪೋಪಿನಿ ಪಾಟೀಲ್ಗ್ ಅಂಚ ರಡ್ಡ್ ಕಡೆ ತಲ್ಲ ಸಾರಿ ಉಂಡು ನೆತ್ತ ಪಲ್ಲುಲ ಮಸ್ತ್ ಎಡ್ಡೆ ಉಂಡು ನೆತ್ತ ಬ್ಲೌಸ್ ಸ್ಟಿಚ್ ಮಲ್ದಿನಿ ಮೂಲೆ ಎಂಚಿ ಊರ್ದಾರೆ ಸ್ಟಿಚ್ ಮಲ್ದಿನಿ ಮಸ್ತ್ ಎಡ್ಡೆ ಸ್ಟಿಚ್ ಮಲ್ಪೆರ್ ಅರ್ಲ ಬೊಕ ನೆಕ್ಕ್ ಡೋರಿ ಪಾಡ್ದೆ ಇಂಚ ನೆಕ್ಸ್ಟ್ ಸಾರಿ ಉಂದು ಎಂಕ್ ಕರ್ನಾಟಕ ಮಹಾಮಂಡಲ ಎಂಕಲ್ನ ಬೈಂದರ್ದೆಟ್ ಎಂಕ್ ಪೊಪ್ಪಮ್ಮನ ಫೋಟೋ ಎರಡು ಇತ್ತುಂಡು ಅಗಲೆ ಸೀರೆ ಗಿಫ್ಟ್ ಇತ್ತುಂಡು ಅಂಚ ಎನ್ನಡೆ ಇತ್ತಿನ ಉಂದು ತಿಕ್ಕುದಿನ ಸಾರಿಯನ್ನ ನೆತ್ತ ಪಲ್ಲುಲ ಇಂಚ ಉಂಡು ಉಂದು ಸೀರೆಲನ್ ಒಂಜಿ ರಡ್ಡ್ ಸರ್ತಿ ವೇರ್ ಮಲ್ದೆ ನೆತ್ತ ಬ್ಲೌಸ್ ಲ ಇಂಚನೆ ಉಂಡು ಪಲ್ಲುದ ಅಂಚನೆ ಉಂಡು ಬ್ಲೌಸ್ ಲ ಎಂಡ ಜಾಸ್ತಿ ಮಸ್ತ್ ಎಡ್ಡೆ ಸಾರಿ ಇಜ್ಜಿ ಎಲ್ಲ ಸಿಂಪಲ್ ಸಾರಿ ಪೂರ ಉಂಡು ಬೊಕ್ಕ ಉಂದು ಗ್ರೀನ್ ಕಲರ್ದ ಪಲ್ಲು ಪಿಕಾಕ್ದ ಉಂದೆತ ಲೆಕ್ಕ ಉಂಡು ಬೊಕ್ಕ ಉಂದು ಪಿಂಕ್ ಕಲರ್ ಉಂದೆನ್ನ ಮಸ್ತ್ ಇಷ್ಟದ ಸಾರಿ ಉಂದುಲ ಪಿಂಕ್ ಕಲರ್ ಡಾರ್ಕ್ ಪಿಂಕೆ ಎಂಚನಿಗಲೆ ತೋಜೊಂದುಂಡು ಅಂಚನೆ ಉಂಡು ಉಂದು ಗ್ರೀನ್ ಕಲರ್ದ ಪಲ್ಲು ಬ್ಲೌಸ್ಲ ಗ್ರೀನ್ ಉಂಡು ते ಬ್ಲೌಸ್ ಒಂದೆಕ್ ಡಿಸೈನ್ ಮಲ್ದೇನ ಉಂದುಲ ಮಸ್ತ್ ಶೋಕ್ ಉಂಡು ಉಂದೊಂಚೂರು ಕಾಸ್ಟ್ಲಿ the design the blouse ಪಂಡ ಉಂದೆ ಬೊಕ್ಕ ಯಾನ್ ರಡ್ಡೆ ಬ್ಲೌಸ್ ಗ್ ಡಿಸೈನ್ ಮಲ್ದಿನಿ ಜಾಸ್ತಿ ದಾಲ ಡಿಸೈನ್ ಮಲ್ದಿಜಿ ಉಂದು ಮಾತ್ರ ಎಡ್ಡೆ ವರ್ಕ್ ಮಲ್ತ್ ಕೊರ್ತೆರ್ ಒಂಜಿ ಫ್ಲವರ್ ದ ಲೆಕ್ಕ ಕೈಕ್ಲ ದೀತಿನಿಟ್ ಉಂದು ನೆಕ್ಸ್ಟ್ ಸಾರಿ ಪರ್ಪಲ್ ಬೊಕ ಯೆಲ್ಲೋ ಕಲರ್ದ ಎನ್ನ ಹಸ್ಬೆಂಡ್ ನ ಮಾಮಿ ಕೊರ್ತಿನ ಸಾರಿ ಉಂದು ಯೆಲ್ಲೋ ಕಲರ್ ಎನ್ನ ಮಸ್ತ್ ಫೇವರೇಟ್ ಕಲರ್ ಚಾರ್ ಕೊರ್ತಿ ಎಂಕ್ ಮಸ್ತ್ ಇಷ್ಟ ಉಂದು ಸಾರಿ ಉಂದು ಸಾರಿಲೆನ್ ಒಂಜಿ ಸುಮಾರ್ ಸರ್ತಿ ವೇರ್ ಮಲ್ದೆ ಉಂದು ಮಸ್ತ್ ಕಲರ್ ಎಂಕ್ ಮಸ್ತ್ ಪಂಡ ಮಸ್ತ್ ಇಷ್ಟ ಬೊಕ್ಕ ನೆತ್ತ ಬ್ಲೌಸ್ ಲ ಯಾನೆ ಸ್ಟಿಚ್ ಮಲ್ದಿನಿ ಸಿಂಪಲ್ ಆದ್ ಸ್ಟಿಚ್ ಮಲ್ದೆ ಬ್ಲೌಸ್ ನೆತ್ತ ಪರ್ಪಲ್ ಕಲರ್ ಎಂಕ್ ಯೆಲ್ಲೋ ಆರೆಂಜ್ ಗ್ರೀನ್ ಪಿಂಕ್ ಎನ್ನ ಮಸ್ತ್ ಉಂದು ನಾಲ್ ಕಲರ್ ಎನ್ನ ಮಸ್ತ್ ಫೇವರೇಟ್ ಕಲರ್ ಚದ ಎನ್ನಡ ಜಾಸ್ತಿ ಸೀರೆ ಇಪ್ಪುನೆ ಅವು ಕಲರ್ದ ಯೆಲ್ಲೋ ಕಲರ್ದ ಉಂದೇ ಇಪ್ಪುನು ಬೊಕ ಒಂಚೂರು ರೆಡ್ ಚೇಂಜ್ ಉಂಡು ಉಂದು ಎನ್ನಂಚದ ಇಷ್ಟದ ಸೀರೆ ಉಂದು ಸಾರಿ ಸಿಂಪಲ್ ಸಾರಿ ನೆಕ್ ಇಂಚ ಬ್ಲೌಸ್ ಬೈದಿನಿ ಉಂದೆನ್ ಬ್ಲೌಸ್ ಒಂಚೂರು ಸ್ಟೈಲ್ಡ್ ಸ್ಟಿಚ್ ಮಲ್ದೆ ಬ್ಯಾಕ್ ಹುಕ್ ದೀದ್ ಉಂದು ಸಾರಿ ಸಿಂಪಲ್ ಫುಲ್ ಇಂಚನೆ ಉಂಡು ಖಾಲಿ ಬಾರ್ಡರ್ ಒಂಚೂರು ಡಿಸೈನ್ ಉಂಡು ಬೊಕ್ಕ ಫುಲ್ ಉಂದು ಯಾನ್ ಗೆತ್ತೊಂದಿನಿ ಮೂಲೆ ಬಾಂಬೆಡ್ ಗೆತ್ತೊಂದಿನ ಸಾರಿ ಉಂದು ಬೊಕ್ಕ ಉಂದು ಗ್ರೀನ್ ಕಲರ್ದ ಉಂದು ಒಂತೆ ಗ್ರೀನ್ ಡಾರ್ಕೆ ಉಂಡು ಉಂದು ಎಂಕ್ ಎನ್ನುಡು ಉಂದೆನ್ನ ಅಮ್ಮ ಊರುಡ್ದು ಗೆತ್ ಕೊರ್ತೀನಿ ಯಾನ್ ಪಂತಿನೇಕ್ ಉಂದು ಯಾನ್ ಓಲ್ ಗೆತ್ ಕೊರ್ತೆರ್ ಎಂಕ್ ಸರಿ ಗೊತ್ತುಜಿ ಉಂದು ಸಾರಿ ಉಂದು ಜಯಲಕ್ಷ್ಮಿಡ್ ಗೆತ್ತೊಂದಿನ ಗಿರಿಜಾ ಸಿಲ್ಕ್ ದ ಎಂಕ್ ಸರಿ ಗೊತ್ತುಜಿ ಒಲ್ಪ ನೆನಪು ಪೋತುಂಡು ಉಂದೆತ ಪಲ್ಲು ಉಂಡು ಇಂಚ ಉಂದು ಮಸ್ತ್ ಉದ್ದ ಸಾರಿ ಮಸ್ತ್ ಎಡ್ಡೆ ಆಪುಂಡು ನಮ್ಮ ತುತ್ತಿನಿಡ್ದು ಬೊಕ್ಕ ಅದೆಲ್ಲ ಮಿತ್ತು ಮಿತ್ತು ಬರ್ಪುಜಿ ಸಾರಿ ಅಂಚದ ಮಸ್ತ್ ಎಡ್ಡೆ ಸಾರಿ ಉಂದುಲ ಅಂಚನೆತ್ತ ಬ್ಲೌಸ್ ತೋಜಾವನ್ ಬ್ಲೌಸ್ಲ ಸಿಂಪಲ್ ಪೊಲ್ಲುದಿನ ಉಂದು ಸಿಂಪಲ್ ಪೊಲ್ಲುದು ಡೋರಿ ಪಾಡ್ದಿನ ಬ್ಲೌಸ್ ಉಂದು ಸಿಂಪಲ್ ಬ್ಲೌಸ್ ಪೂರ ಯಾನೆ ಸ್ಟಿಚ್ ಮಲ್ದಿನ ನೆಕ್ಸ್ಟ್ ಉಂದು ಗ್ರೀನ್ ಸಾರಿ ಉಂದೆನ್ನ ಮೆಗ್ದಿ ಕೊರ್ತಿನ ಸಾರಿ ಎಂಕ್ ಉಂದುಲ ಮಸ್ತ್ ಎಡ್ಡೆ ಉಂಡು ಅಂಡ ಉಂದು ಆತ್ ಉದ್ದ ಇಜ್ಜಿ ಸಾರಿ ಒಂತೆ ಕಿಂಜ ಉಂಡು ಕುದ್ಯ ಉಂಡು ಕಿಂಜ ಅತ್ತ್ ಕುದ್ಯ ಉಂಡು ಉಂದೆ ಏಪಲ ತುತ್ತಿನ ಸರ್ತಿ ಮಿತ್ ಮಿತ್ ಪೋಪುಂಡು ಅಂಚದ ಉಂದು ಕಮ್ಮಿ ತೂತುದೆ ಒಂಜಿ ಮೂಜಿ ನಾಲ್ ಸರಿ ತೂತುದೆ ಅಂಡ ಎಂಕ್ ಉಂದು ಇಷ್ಟ ಸಾರಿ ಉಂದೆತ್ತ ಬ್ಯಾಕ್ ಒಂಚೂರು ಜಾಸ್ತಿ ಡೀಪ್ ಆತುಂಡು ಅಂಚದ ಕೂಡ ಡೋರಿ ಪಾಡ್ದಿನಿಕ್ ನೆಕ್ಸ್ಟ್ ಉಂದು ಸಾರಿ ಯಾನ್ ಮೂಲೆ ಗೆತ್ತೊಂದಿನಿ ಉಂದು ಬಾಲಾಜಿ ಮಂದಿರಡ್ ಗೆತ್ತೊಂದಿನಿ ಸಾರಿ ಯಾನ್ ಉಂದುಲ ಬ್ಲೌಸ್ ಯಾನೆ ಸ್ಟಿಚ್ ಮಲ್ದಿನ ಉಂದುಲ ಸಿಂಪಲ್ ಸಾರಿ ಆಂಡ ನೆತ್ತ ಕಲರ್ ಮಸ್ತ್ ಶೋಕು ಬೊಕ ಮಸ್ತ್ ಎಡ್ಡೆ ತೋಜುಂಡು ಉಂದು ಸಾರಿ. ಬೊಕ ಯಾನ್ ಜಾಸ್ತಿ ಆದ್ ಜಾಸ್ತಿ ರೇಂಜ್ ದ ಪೂರ ಸಾರಿ ಇಜ್ಜಿ ಎನಡ. ಕ್ವಾಲಿಟಿ ಎಡ್ಡೆ ತೂದು ಕಮ್ಮಿದನೆ ಗೆತೊನ್ನೆನ್. ಉಂದುಲ ಕಾಟನ್ ಸಾರಿ ಉಂದೆನ್ನ ಮಸ್ತ್ ಫೇವರೇಟ್ ಸಾರಿ ಚಾಕ್ಲೇಟ್ ಕಲರ್ ದ ಬೊಕ್ಕ ನೆಕ್ಕ್ ಆರೆಂಜ್ ಲ ಉಂಡು ಮಿಕ್ಸ್ ನೆಟ್ಟ್ ತಿರ್ತುರ್ದು half sari chocolate colour half sari ಇಂಚ ಆರೆಂಜ್ ವೈಟ್ ಉಂಡು ಹಾಫ್ ವೈಟ್ ಆದುಂಡು ಅಂಚ ಮಸ್ತ್ ಶೋಕು ಉಂಡು ಉಂದು. ಬೊಕ್ಕ ಉಂದು ಬ್ಲೂ ಕಲರ್ ದ ಸಾರಿ ಉಂದು ಸಾರಿ ಜೈಲ ಉಂದೆತ ಗಿರಿಜಾ ಸಿಲ್ಕ್ ದ ಸಾರಿ ಉಂದು ಬ್ಲೂ ಕಲರ್ ದ ಉಂದುಲ ಸಾರಿ ಮಸ್ತ್ ಉದ್ದ ಸಾರಿ ಉಂದುಲ ಸ್ಟಿಚ್ ಮಲ್ದಿನ ಬ್ಲೌಸ್ ಯಾನೆ ಉಂದೆತ ಪಲ್ಲು ಇಂಚ ಒಂಥರ ಗೋಲ್ಡನ್ ಶೈನಿಂಗ್ ಉಂಡು. ನೆಕ್ಸ್ಟ್ ಉಂದು ಸಾರಿ ಎನನ ಯೂಟ್ಯೂಬ್ ಡ್ ನಿಗುಲು ತೂತರಂಡ ಉಂದೇ ಸಾರಿ ಪಾಡ್ದೆ ಅನ್ನ ಫೋಟೋ ಇಪ್ಪುನು. ಉಂದು ಸಾರಿಲ ಉಂದೆತ ಸಾರಿ ಪಾಟೀಲ್ದ ಸಾರಿ ಉಂದು. ಉಂದು ಕಾಟನ್ ಸಾರಿ ಅಂಡ ಒಂಚೂರು ಕಾಸ್ಟ್ಲಿ ದ ಸಾರಿ ಉಂದು ಮಸ್ತ್ ಇಷ್ಟದ ಸಾರಿ ಎನ್ನ ಉಂದೆನ್ ಮಸ್ತ್ ಸರ್ತಿ ಯಾನ್ ವೇರ್ ಮಲ್ದೆ. ಉಂದೆತ ಉಂದು ಪಲ್ಲು ಮೈನ್ ಚೈನ್ ಉಂದು ಮಸ್ತ್ ಲಾಯ್ಕ್ ಉಂಡು ಉಂದುಲ ಸಾರಿ. ಉಂದು ಬ್ಲೌಸ್ ನೆತ್ತ ಲಾಂಗ್ ಸ್ಲೀವ್ಸ್ ಪೂರ ಉಂದೆನ್. ಉಂದು ಪರ್ಪಲ್ ಕಲರ್ ದ ನೆಟ್ ಗೋಲ್ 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 ಗೋಲ್ಡನ್ ದ ಉಂದು ಉಂಡು. ಉಂದು ಪಲ್ಲು. ಕನ್ನಿ ನೆತ್ತ ಮೇಯ್ ಒಂತೆ ಗೋಲ್ ಗೋಲ್ ಉಂಡು ಒಂತೆ ಪ್ಲೇನ್ ಆದುಂಡು. ನೆತ್ತ ಬ್ಲೌಸ್ ಲ ಸಿಂಪಲ್ ಆದುಂಡು. ನೆಕ್ಸ್ಟ್ ಸಾರಿ ಉಂದುಲ ಒಂತೆ ಗ್ರೀನ್ ಲೈಟೆಡ್ ಉಂದು ಪಾಟೀಲ್ದ ಸಾರಿ. ನೆಕ್ಸ್ಟ್ ದುಂಬು ತೋಜನೆ ಪರ್ಪಲ್ ಸಾರಿಲ ಪಾಟೀಲ್ದಾನೆ. ಉಂದೆತ ಪಲ್ಲು ತೋಜಾವೆ ನಿಗಲೆ. ನೆತ್ತ ಪಲ್ಲು ಒಂತೆ ಸಿಂಪಲ್ ಉಂಡು ಸಾರಿ ಮಾತ್ರ ಮಸ್ತ್ ಎಡ್ಡೆ ಉಂಡು. ನೆತ್ತ ಬ್ಲೌಸ್ ಗೋಲ್ಡನ್ ಬೀಡ್ಸ್ ಪಾಡ್ದು ಪೊಲ್ಲು ದಿನ ಉಂದುಲ ಎಂಕ್ ಫಸ್ಟ್ ಯಾನ್ ಪೊಲ್ಲು ಕಲ್ಪೊಡು ದುಂಬು ಸ್ಟಿಚ್ ಮಲ್ದಿನ ಉಂದು ಬ್ಲೌಸ್ ಒಂಜಿ ಉರ್ದಾರ್ ಪೊಲ್ಲುದು ಕೊರ್ತೀನಿ ಎಂಕ್. ಉಂದು ಎಡ್ಡೆ ಡಿಸೈನ್ ಮಲ್ದೆರ್ ಆರ್ಲ. ನೆಕ್ಸ್ಟ್ ಉಂದು ಸಿಂಪಲ್ ಸಾರಿ ಅಂಡ ಉಂದು ಪಿಕಾಕ್ ಗ್ರೀನ್ ದ ಲೆಕ್ಕ ನೆಟ್ ಡಬಲ್ ಶೇಡ್ ಬರ್ಪುಂಡು ಶೈನಿಂಗ್ ಉಂಡು ಅವು ಸಾರಿ ಉಂದು. ನೆತ್ತ ಬ್ಲೌಸ್ ಲ ಸಿಂಪಲ್ ಉಂದು. ಉಂದು ಬ್ಲೌಸ್ ಲ ಶೇದಾರೆ ಪೊಲ್ಲು ದಿನ ಎಂಕ್ ಕನ್ಫರ್ಮ್ ಗೊತ್ತಿಜಿ ಅನಾರಂದ್. ಉಂದುಲ ಪಾಟೀಲ್ದ ಸಾರಿ. ಯಾನ್ ಓಲ ಅಲ್ತ ಮುಲ್ತ ಪನ್ಪಿನ ಪಂಡ ನಿಗ್ಲ್ ಗೆತ್ತೊನ್ನಗುಲು ಇತ್ತುಂಡ ಅಂಚ ಬನ್ನಿ. ಬೊಕ ಉಂದು ಪಿಂಕ್ ಸಾರಿ ಉಂದು ಸಾರಿ ಜಯಲಕ್ಷ್ಮಿ ಸಿಲ್ಕ್ ದ. ಉಂದುಲ ಮಸ್ತ್ ಡಾರ್ಕ್ ಪಿಂಕ್ ಮಸ್ತ್ ಇಷ್ಟ ಮಸ್ತ್ ಪಂಡ ಎಂಕ್ ಮಸ್ತ್ ಇಷ್ಟ ಅಂಚ ನೆಟ್ ರಡ್ಡ್ ಕಲೆ ಆತುಂಡು ಇಸ್ತ್ರಿ ಕೊರ್ತಿನ. ಅಂಚ ಅದು ಮೇಟ್ ಬೂರುಜ ಇಂಚ ಲೈಟ್ ಸೈಡ್ ಬೂರುಂಡು ಅಂಚ ತುತ್ತುವೆ ಉಂದೆನ್ನ ಮಸ್ತ್ ಇಷ್ಟದ ಸಾರಿ ಉಂದುಲ. ನೆತ್ತ ಬ್ಲೌಸ್ ಯಾನೆ ಸ್ಟಿಚ್ ಮಲ್ದಿನ. ಉಂದು ಬ್ಲೂ ಸಾರಿ ಉಂದೆನ್ ಬಂಜಿನಾಲ್ ಇಪ್ಪುನಗ ಗೆತೊಂದಿನ ಸಾರಿ. ಪಂಡ ನಮ್ಮ ಪಂಡ ಎಂಕ್ ಬಾಯಕ್ಕೆ ಮಸ್ತ್ ಗ್ರ್ಯಾಂಡ್ ಆದ್ ಮಲ್ದಿತ್ತಿಜೆರ್ ಸಿಂಪಲ್ ಆದ್ ಬೊಕ ಎನ್ನ ಹಸ್ಬೆಂಡ್ ಇಲ್ಲಡ್ ಸಿಂಪಲ್ ಆದ್ ಮಲ್ದೆರ್ ಬೊಕ ಎನ್ನ ಅಮ್ಮಲ ಅಂಚ ನಮಕ್ ಅಪ್ಪೆಲ್ಲಡ್ಲ ಬಲಸುವೆರ್ ಅಮ್ಮ ಒಂಚೂರು ಗ್ರ್ಯಾಂಡ್ ಮಲ್ದಿತ್ತೆರ್. ಅದಗ ಉಂದು ಗೆತೊಂದಿನ ಸಾರಿ ಬ್ಲೂ ಕಲರ್ ದ ಸಾರಿ ಮೂರ್ನಿ ಕಲರ್ ಡಬಲ್ ಶೇಡ್ ಉಂಡು. ಅದಗ ಒಂಚೂರು ಫ್ಯಾಷನ್ ಇತ್ತಿತ್ತು ಒಂಚೂರು ಓಲ್ಡ್ ಆತುಂಡು ಉಂದು ಅವು ಸಾರಿ ಉಂದು. ಆ ಟೈಮ್ ಡ್ ಯಾನ್ ಒಂಜಿ ಮೂಜಿ ನಾಲ್ ಸಾರಿ ತುತ್ತುದೆ ಇಂಚ ಪೊಡು ತುತ್ತುದುಜೆ ಉಂದು ಸಾರಿ. ನೆತ್ತ ಬ್ಲೌಸ್ ಸಿಂಪಲ್ ಬ್ಲೌಸ್ ಉಂದು ಪಿದಡೆರ ಸ್ಟಿಚ್ ಮಲ್ದಿನಿ. ಉಂದು ಸಾರಿ ಗೆತೊಂದಿನ ಗಿರಿಜಾ ಸಿಲ್ಕ್ ಡ್. ಉಂದು ಸಾರಿ ಎಂಕ್ ರಿಸೆಪ್ಷನ್ ಕೊರ್ತಿನ ಸಾರಿ. ಎನ್ನ ರಿಸೆಪ್ಷನ್ ದ ಎನ್ನ ಹಸ್ಬೆಂಡ್ ಇಲ್ಲದಗಲ್ ಕೊರ್ತಿನ ಸಾರಿ. ನೆಕ್ ಗೋಲ್ಡನ್ ಕಲರ್ ದ ಒಂದು ಪಲ್ಲು ಉಂಡು ಚಾಕ್ಲೇಟ್ ಕಲರ್ದ ಮೇಯಿ ಮಸ್ತ್ ಶೋಕ್ ಉಂಡು ಪಂಡ ಯಾನ್ ಒಂತೆ ಬುಲ್ದಿತ್ತೆ ಅಂಚ ಎಂಕ್ ಇಂಚ ಕಲರ್ ಅಗುಲು ಗೆತೊಂದೆರ್ ಅಂಡ ಉಂದು ಕಲರ್ ಟಿಕ್ ಟಾಕ್ ಎಂಕ್ ಆತೊಂಜಿ ಎನ್ನ ಫೇವರೇಟ್ ಕಲರ್ ಅತ್ತ್ ಅಂಡಲ ಓಕೆ ಓಕೆ. ಉಂದು ಜಾಸ್ತಿ ಆದ್ ಯಾನ್ ವೇರ್ ಮಲ್ತಿಜಿ ಒಂಜೇ ಟೈಮ್ ಮಲ್ದಿನಿ. ಓಕೆ ಎನ್ನ ಅಕ್ಕ ಉಂದು ಸಾರಿ ವೇರ್ ಮಲ್ದಳು ರಡ್ಡ್ ಮೂಜಿ ಸರ್ತಿ ಅದ ಎಂಕುಲು ಅಲ್ ಒಂತೆ ಸಪ್ರ ಇತ್ತುದು ಅಲೆಗ್ ಎನ್ನ ಬ್ಲೌಸ್ ಆವೊಂದು ಇತ್ತುಂಡು. ಉಂದು ಐತ ಬ್ಲೌಸ್ ಚಾಕ್ಲೇಟ್ ಕಲರ್ ದ ಡಾರ್ಕ್ ಚಾಕ್ಲೇಟ್ ಕಲರ್ ಉಂಡು. ನೆಕ್ಸ್ಟ್ ಸಾರಿ ಉಂದು ಉಂದೆನ್ನ ಮುಹೂರ್ತದ ಸಾರಿ ಉಂದೆನ್ನ ಮಲ್ಲ ಅಕ್ಕ ಬಾಂಬೆಡ್ದು ಕಂದಿನ ಸಾರಿ ಉಂದು ಉಂದು ಮಸ್ತ್ ಹೆವಿ ಉಂಡು. ಅದಾಗ ಉಂದೊಂಜಿ ಫ್ಯಾಷನ್ ಇತ್ತುಂಡು ಚೆಂಕ್ ಉಂದು ಕಂದಿನ ಸಾರಿ ಎನ್ನ ಮುಹೂರ್ತದ ಸಾರಿ ಉಂದು ಮಸ್ತ್ ದಿನ ಉಂಡು ಉಂದು ಸಾರಿಲ ಅಂಚ ಅದೇನು ಜಾಸ್ತಿ ಉಂದೆನ್ ವೇರ್ ಮಲ್ದಿಜಿ. ಮಸ್ತ್ ಶೋಕ್ ಉಂಡು ನೆತ್ತ ಪಲ್ಲು ಒಂಥರ ಗೋಲ್ಡನ್ ಕಲರ್ ಅದು. ಬೊಕ ನೆತ್ತ ಬ್ಲೌಸ್ ಉಂದು ಸೇಮ್ ಬ್ಲೌಸ್ ಲಂಚನೆ ಉಂಡು. ಒಂದು ಊರುಡು ಸ್ಟಿಚ್ ಮಲ್ದಿನ ಬ್ಲೌಸ್ ಎನ್ನ ಯಾನ ಸುರುಡ್ದಿಂಚಿ ಒಂಜೇ ಲೆಕ್ಕೊಲ್ಲೆ ಅಂಚದ ಎಂಕ್ ಎನ್ನ ಬ್ಲೌಸ್ ಎಂಕ್ ಇತ್ತೆಗ್ಲ ಆಪುಂಡು. ಬೊಕ ಉಂದು ಸಾರಿ ಒಂಥರ ಗೋಲ್ಡನ್ ಕಲರ್ದ ನೆಕ್ ಒಂತ ಫ್ಯಾನ್ಸಿ ಟೈಪ್ ಬಾರ್ಡರ್ ಬತ್ತ್ ಟಿಕ್ಲಿ ವರ್ಕ್ ಉಂಡು ನೆಕ್. ಉಂದು ಸಾರಿ ಎನ್ನ ದೊಡಮ ಕೊರ್ತಿನ ಸಾರಿ ಎಂಕ್ ಉಂದು ಮಸ್ತ್ ಸರ್ತಿ ಯಾನ್ ವೇರ್ ಮಲ್ದೆ ಉಂದೆನ್ಲ. ಉಂದುಲ ಎಂಕ್ ಅದಗ ಎಂಡ ಜಾಸ್ತಿ ಸಾರಿ ಇತ್ತುಜಿ then ಮಸ್ತ್ ಸರ್ತಿ ಉಂದೆನ್ ವೇರ್ ಮಲ್ದೆ ಎಂಕ್ ಉಂದುಲ ಇಷ್ಟದ ಸಾರಿ. ಇಂದೆತ ಬ್ಲೌಸ್ ಎಂಚ ಉಂಡು ಸಿಂಪಲ್. ಉಂದು ಎಂಕ್ ಎನ್ನ ಮದ್ಮೆ ಅದು ಬೈದಿನದಾಗ ಎಂಕಾರ್ ಕೊರ್ತಿನ ಸಾರಿ ಉಂದು ಮಸ್ತ್ ಇಷ್ಟ ಆತುಂಡು ಎಂಕ್ ಉಂದು ಸಾರಿಲ. ಉಂದು ಸಾರಿ ಎನ್ನ ಎಂಗೇಜ್ಮೆಂಟ್ದ ಸಾರಿ ಎನ್ನ ಅಮ್ಮ ಕಂದಿನ ಸಾರಿ. ಎನ್ನ ಹಸ್ಬೆಂಡ್ ಇಲ್ಲದಗುಲು ಎಂಕ್ ಎಡ್ಡೆ ಸಾರಿ ಕೊಡ್ತಾರೆ ಅವು ಮಾತ್ರ. ಅವು ಎಂಕ್ ಸಾರಿ ಇತ್ತೆ ತಿಕ್ಕೊಂದಿತ್ತಿಜಿ ಅಂಚದ ಎಂಕ್ ಇನಿ ವಿಡಿಯೋ ಮಲ್ಪನಗ ಅವು ಸಾರಿದ ವಿಡಿಯೋ ಮಲ್ಪರಾಜಿ ಓಲ್ ದಿತ್ತೆ ಪಂದ್ ಎಂಕ್ ತಿಕ್ಕುಜಿ. ಅವು ಅಂಚ ಎಲ್ಲೋ ಗೋಲ್ಡನ್ ಕಲರ್ ಉಂಡು ಮಾತ್ರ ಎಡ್ಡೆ ಉಂಡು ಅವು ಸಾರಿ. ಉಂದೆಕ್ ಮೆರೂನ್ ಕಲರ್ದ ಪಲ್ಲು ಬೊಕ್ಕ ಉಂದೊಂಥರ ಉಂಡು ಶೈನಿಂಗ್ ನಿಕಲೆ ತೋಜುನೆಂಚ ಅಂಚನೆ ಉಂಡು. ಉಂದು ಬ್ಲೌಸ್ ಉಂದು ಊರುಡು ಸ್ಟಿಚ್ ಮಲ್ದಿನ. ಉಂದು ಗೆತೊಂದಿನಿ ಬೈಲೂರುಡು ಒಂಜಿ ಅಂಗಡಿಡ್ ಓಲೊಂದು ಐತ ಪುದರ್ ಎಂಕ್ ಇತ್ತೆ ನೆನಪು ಬರೊಂದಿಜ್ಜಿ ಅವ್ಲು ಗೆತೊಂದಿನ ಸಾರಿ ಉಂದು. ಎಂಕ್ ಅಗುಲು ಎಂಗೇಜ್ಮೆಂಟ್ ಕೊರ್ತಿನ ಸಾರಿ ಮಸ್ತ್ ಎಡ್ಡೆ ಸಾರಿ ಅವು. ಉಂದು ಯಾನ್ ಮೂಲು ಬಾಂಬೆಡ್ ಗೆತೊಂದಿನ ಫ್ಯಾನ್ಸಿ ಸಾರಿ. ಉಂದು ಸ್ಟೋನ್ ಪೂರ ಉಂಡು ನೆಕ್ ಸ್ಟೋನ್ ವರ್ಕ್ದ. ಉಂದು ಯಾನ್ ಒಂಜಿ ರಡ್ಡ್ ಸರ್ತಿ ವೇರ್ ಮಲ್ದಿಪ್ಪೆ ದಾಯೆ ಪಂಡ ಉಂದು ಮಸ್ತ್ ದಿನ್ನ ಉಂಡು ಉಂದು ಬೊಕ ನೆತ್ತ ಫ್ಯಾಷನ್ ಲ ಪೋತುಂಡು ಅಂಚ ಯಾನ್ ನನ ನೆಕ್ಸ್ಟ್ ಏಪಲ ಬರು ಪಂದ್ ದೀತಿನಾತೆ. ಉಂದು ಡ್ರೆಸ್ ಪೂರ ಪುಲ್ಲರೆ ಆಪುಂಡು ಅನಾರ್ಕಲಿ ಅಂಚ ಪೂರ ಡ್ರೆಸ್ಗ್ ಲೆಹೆಂಗಾ ಪುಲ್ಲರೆಗ್ ಉಂದು ಎಡ್ಡೆ ಉಂಡು ಸಾರಿ. ನೆಕ್ಸ್ಟ್ ಉಂದೆನ್ನ ದಾರೆ ಸೀರೆ ಮದ್ಮೆದ ದಾರೆ ಸೀರೆ. ಎಂಕ್ ಮದ್ಮೆಗ್ ದಾರೆ ಸೀರೆ ಇಂಚಿನ ಕಂದಿನಿ. ಉಂದು ಟ್ರೆಡಿಷನಲ್ ಟೈಪ್ ದ ದಾರೆ ಸೀರೆ ಎನ್ನ ಮಲ್ಲಕ್ಕ ಕಂದಿನಿ ಉಂದು ಸಾರಿಲ. ಉಂದೆಟ್ ಒಂಥರ ಸಿಲ್ವರ್ ಕಲರ್ಡ್ ಬೈದುಂಡು ನೆತ್ತ ಪಲ್ಲು ಮಸ್ತ್ ದಿನ್ನ ಪಂಡ ಮಸ್ತ್ ದಿನ್ನ ಉಂಡು ಉಂದು ಸಾರಿ. ಮಸ್ತ್ ಲಾಯ್ಕ್ ಉಂಡು ಸಾರಿ. ಅಂಚ ಉಂದು ಇತ್ತೆ ಫ್ಯಾಷನ್ ಇಜ್ಜಿ ಅಂಚದ ಇತ್ತೆ ಉಂದೆನ್ ವೇರ್ ಮಲ್ಪರೆ ಇಲ್ಲ ಮಲ್ತೊಂದಿಜ್ಜೆರ್ ಅಂಚ ಯಾನ್ಲ ಮಲ್ದಿಜಿ. ಪಂಡ ಉಂದು ಸಾರಿ ಮಸ್ತ್ ಕಾಸ್ಟ್ಲಿ ದಾಲ ಬೊಕ್ಕ ಉಂದು ಸಾರಿ ಮಸ್ತ್ ಎಡ್ಡೆಲ ಉಂಡು. ನಿಕ್ಲೆನೆತ್ತ ಶೈನಿಂಗ್ ಪೂರ ತೂವನನೆ ಗೊತ್ತಾದಿಪ್ಪು. ಇತ್ತೆ ಇಂಚ ಫ್ಯಾಷನ್ ಇಜ್ಜಿ ಅಂಡ ಆ ಟೈಮ್ಡ್ ಇತ್ತುಂಡು ಅದಾಗ ಎಂಕ್ ಉಂದೆನ್ನ ಮಲ್ಲ ಅಕ್ಕ ಕಂದಿನ ಮದ್ಮೆದ ದಾರೆ ಸೀರೆ ಉಂದೆನ್ನ. ಉಂದುಲ ಸಾರಿ ಎನ್ನ ಬಾಂಬೆಡ್ ಗೆತೊಂದಿನಿ. ದಾರೆ ಸೀರೆನ ಬಾಂಬೆಡ್ದ್ ಕಂದಿನಿ. ಉಂದು ಬ್ಲೌಸ್ ಲ ತೂಲೆ. ಉಂದು ಒಂಜಿ ಸರಿ ಇಂಚ ಪಡ್ ಶ್ರೇಯ ಒರ ಉಂದೆನ್ ವೇರ್ ಮಲ್ದಿತ್ತಲ್ ಇಂಚನೆ ಒಂಜಿ ತೂಕ ಪಂದ್ ಬೊಕ್ಕ ಮಸ್ತ್ ಟೈಮ್ ಆಂಡ್ ಉಂದೆನ್ ವೇರ್ ಮಲ್ಪಂದೆ. ನೆಕ್ಸ್ಟ್ ಉಂದು ವೈಟ್ ಕಲರ್ ದ ಸಾರಿ. ಉಂದುಲ ಸಾರಿ ಗಿರಿಜಾ ಸಿಲ್ಕ್ ದ. ಉಂದು ಹೆಚ್ಚ ದುಂಬು ಎಂಕುಲು ಗಿರಿಜಾ ಸಿಲ್ಕ್ ಡ್ ಕನತೆ ನಮ್ಮ ಗಿರಿಜಾ ಸಿಲ್ಕ್ ಡ್ ಜಾಸ್ತಿ ಕನ್ಪೆರ್ ಪಂಡತೇನೆ ಅಂಚಾದ್ ನೆಟ್ಟ್ ಇಂಚ ಒಂಚೂರು ಚೂರು ಡಿಸೈನ್ ಉಂಡು. ಥ್ರೆಡ್ ಡ್ ಮಲ್ದಿಲಕ ಉಂಡು. ಬೊಕ್ಕ ಉಂದು ಸೀರೆ ಎನ್ನ ಬಂಜಿನಾಲ್ ಇಪ್ಪನಗ ಅವು ಬ್ಲೂ ಕಲರ್ ದ ಸೀರೆ ತೋಜಾದೆ ನಿಗಲೆ ಐತ ಒಟ್ಟು ಇಂಚ ಮೇಲ್ ಸೀರೆ ಪಂದ್ ಗೆಪ್ಪುವೆರ್ ಅಂಚ ಯಾನ್ ಉಂದು ಕಲರ್ ದ ಗೆತೊಂದಿನಿ. ಉಂದೆತ ಬ್ಲೌಸ್ ಸಿಂಪಲ್ ಬ್ಲೌಸ್ ಉಂಡು. ಉಂದು ಮಸ್ತ್ ಪಿರವುದ ಸೀರೆಲು ಪೂರ ಕೆಲವು ವರ್ಷ ಆಂಡ್. ಉಂದು ಸೀರೆ ಎನ್ನ ಅಣ್ಣನ ಮದ್ಮೆದ ಸೀರೆ. ಅದಗ ಫ್ಯಾನ್ಸಿ ಸೀರೆ ಮಸ್ತ್ ನಡತೊಂದಿತ್ತುಂಡು. ನೆಟ್ಟ್ ಸ್ಟೋನ್ ವರ್ಕ್ ಪೂರ ಉಂಡು. ಉಂದು ಮಸ್ತ್ ಎಂಕ್ ಇಷ್ಟ ಸೀರೆ ಉಂದುಲ. ಆಂಡ ಇತ್ತೆ ಪೂರ ಉಂದು ಅತ್ ನಡತೊಂದಿಜ್ಜಿ ಅಂಚಾದ್ ಇಂದೆನ್ ಯಾನ್ ಇತ್ತೆ ಯೂಸ್ ಮಲ್ದಿಜಿ ಮಸ್ತ್ ಸಮಯ ಆಂಡ್. ಉಂದೆತ ಪಲ್ಲು ಮೆರೂನ್ ಕಲರ್ ದ. ಉಂದುಲ ಮಸ್ತ್ ಎಡ್ಡೆ ಸೀರೆ. ಚ ಕೆಲವು ಸೀರೆ ಇಂದ ಆಪುಂಡು ನಮ ದೀಂತ್ ಪರಿದ್ ಪೋತುಂಡು. ಚ ಕೆಲವೆರ್ನ ಇರ್ನ ಮದ್ಮೆದ ಪೂರ ಸೀರೆ ಉಂಡು ಉಂಡ್ಲ ಯಾನ್ ನಿಕಲ್ನ ಶೇರ್ ಮಲ್ತೊಂದುಲ್ಲೆ. ನೆತ್ತ ಬ್ಲೌಸ್ ಉಂದು. ಬ್ಲೌಸ್ ಮಾತ್ರ ಸಿಂಪಲ್ ಪುಲ್ಲುದಿನ. ಎನ್ನ ಪೂರ ಸಾರಿ ಕಲೆಕ್ಷನ್ ನಿಕಲ್ನೊಟ್ಟು ಶೇರ್ ಮಲ್ತೆ. ಉಂದು ವಿಡಿಯೋ ನಿಕಲೆಗ್ ಇಷ್ಟ ಆಂಡ ಎಂಕೊಂಜಿ ಲೈಕ್ ಮಲ್ಪುಲೆ, ಅಂಚನೆ ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಬೊಕ್ಕ ಏರ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಅಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay bye.